ಮಹೇಶ ನಿನ್ನ ಗಾಡಿ ಏತು ಮೈಲೇಜ್ ಕೊರ್ಪುಂಡ್ಯಾ? 35 ಕೊರ್ಪುಂಡು. 35 ಇಂಚೆ ಅಸಲಾಪುಂಡ ಆಪುಂಡು ಅಲ್ತಾಡಿ. ಎನ್ನ ಗಾಡಿಗೆ 1 ಲೀಟರ್ ಪೆಟ್ರೋಲ್ ಬಂಡ 1 ತಿಂಗಳು ಮುಟ್ಟ ಅಂಚೆ ನಿಪ್ಪುಂಡಿ. ಇಂಚೆ ಹೌದಾಯ್ತು ಗೊತ್ತನೆ ನನ್ನ ಬೈಕ್ ನಿಲ್ಲಲ್ಲಿದ್ದು ಬಸ್ ಟೋಪುನೆ ದಿನಲ್ಲ. ಮಣಿಪುರಿ ಪಪ್ಪನ ಕಾಲ್ ಬರೋದು. ಹಲೋ ಪಲ್ಲೆ ಪಪ್ಪ ಪಲ್ಲಂಬೆ ಯಾನ್ ಮುಲ್ ಗೊಬ್ಬ ಒಂದುಲ್ಲೆ ಪಪ್ಪ ಇಂದ ಆ ಶಕ್ತಿನ ಗಾಡಿ ಒಂಜಿ 4ನೇ ಬ್ಲಾಕ್ ಮೂಜಿ ಇಲ್ಲುಂಡತ ಅವೇನ್ ನನ್ನ ಈಯ ತೂವ ನೋಡು. ಆವು ಪಪ್ಪ ನನ್ನ ಎಂಕ್ ಪ್ರಾಯಲ ಅಂಡ್ ಎಂಕ ಐನು ಪೂರ ತೂವನ್ ರಾಪುಜಿ ನಾನು ಅವ್ ನಿಕ್ಕೆ ಆವಿ ಆವು ನನ್ನ ಚಾನ್ಸ್ ಮಾರ ನಿಕ್ಕು ಮೂಜಿ ಇಲ್ಲುಲ್ಲ ತಿಕ್ಕನು ಮಾರ ನಾನು ಎಂಕ್ಲದಾದ ಅನ್ಪುಣ್ಣ ಇಂಚಿನ ಚಾನ್ಸ್ ಏರೆಗುಂಡಿಯ ಅಂದ ಮಾರ ಇಂಚಿ ನಮ್ಮೆರು ತುಲ ತಿಕ್ಕೊಡಂಡ ಭಾಗ್ಯ ಅನ್ಬೋಡ ನಮ್ಮೆರು ಇಂಚು ಮಂತಿಯೋಡು ನನ್ನ ಕೋಟಿದ ಸಾದಿಗೆ ಬೂರಿಯ ಮಾರಿ ಕೋಟಿ ನಿಕ್ಲ ಸಾವು ನನ್ನ ಮೂಜಿ ಇಲ್ಲಡೆ ಕಾಂಡೆ ಪೋದು ಪೇರು ಪಾಡ್ಯರ ಪಡ್ ನಮ್ಮೇರು